ಮದುವೆ ಅಂತ ಅಂತೀರಿ ಕಪ್ಪಿಗೆ ಇತ್ತಿನ ಪೊಣ್ಣುಲು ಓಂಡು ಮಾರೆ ಪೊಣ್ಣು ಕಪ್ಪೆ ಉಂಡು ಪೊಣ್ಣು ಕಪ್ಪೆ ಉಂಡು ಮಾರೆ ಮುಲು ಪೊಣ್ಣು ಕಪ್ಪೆನೆ ಇಜ್ಜತ ಶೇ ಮತ್ತೆ ಡಿಗ್ರಿ ಕಲ್ತನ ಪೊಣ್ಣು ಕಪ್ಪೆಲ ಮತ್ತೆ ಮದುವೆ ಆಪುಜಿ ನಂದು. ನಮಸ್ಕಾರ ಎನ್ನ ಮಾತನ್ನು ನಿಗ್ಲು ಶಾಲೆಗೆ ಪೋಂದು ಪುನಕ ಎಂಕ್ಲು ಶಾಲೆಗೆ ಪೋಂದು ಪುನಕ ಕೆಲವರು ದುಂಬುದ ಶಾಲೆಗೆ ಪೋಂದು ಪುನ ಟೈಮ್ ಟೀಚರ್ ನಕ್ಲು ಕಲ್ಪಂತ ಮರ ಕಡ್ಪೊಡ್ಚಿ ಮರ ಕಡ್ತನ ಬರ್ಸ ಬರ್ಪುಜಿ ಮರ ಭೂಮಿ ಉಪ್ಪೋಡು ನಿಗೆ ನೀರು ಬೋಡು ಪರಿಯರೆ ಜನ ಬರ್ಸ ಬರೋಡು ನಾಡ ಮರ ಬೋಡು ಇತ್ತ ಮರ ಕಡಪನ ಹಿಡ್ದು ಬರ್ಸ ಇಜ್ಜಂದ ಆತಂಡು. ಆ ಟೈಮಡು ಬರ್ಸನ ಕಮ್ಮಿ ಬಹಳ ಕಮ್ಮಿ ಆದಿತ್ತಂಡು. ಜೂನು ಜುಲೈ ನಡುಕು ಅನಗ ಬರ್ಸ ಸ್ಟಾರ್ಟ್ ಆವಂತು ಅವಳ ಬ್ಯಾಗ್ ಒಂಜಿ ಎರಡು ಮುಂಚೆ ತಿಂಗಳು ಬರ್ಸ ಮುಗಿದಾವಂತು 2 ತಿಂಗಳು ಬರ್ಸ ಮುಗಿದಾವಂತು ಬರ್ಪುನೇ ಕಮ್ಮಿ ಅವಳ ಲೆಕ್ಕದ ಬರ್ಸ ಐಡ್ದಕ್ಕ ಎಂಕ್ಲ ನನ್ನ ಮರ ಒಂದು ಮರ ಮತ್ತು ಕೊರಿಯ ಸ್ಟಾರ್ಟ್ ಮಂತೀರಿ ಎಂಕ್ಲಿ ಶಾಲೆಲ್ ಅಂಚಿನ ಸಂದರ್ಭ ಎಂಕ್ಲೆ ಬಾರಿ ಖುಷಿ ಅವ ಎಂಕ್ಲ ಒಂಜಿ ಈ ದೈನಡಿಯ ಎಂಕ್ಲ ದೈಟು ಬರ್ಸ ಬರು ಮಾಸ್ಟರ್ ಪಣಂತೀರಿ ನಿಕ್ಲ ದೈಟು ಬರ್ಸ ಬರು ಎಂಕ್ಲ ದೈಟು ಬರ್ಸ ಬರು ಎಡ್ಡೆ ಪೂತದೈ ಎಡ್ಡೆ ಕಾಯ್ದದ ಎಡ್ಡೆ ಬೀಜದೈ ಅತ್ತು ನನ್ನ ಅಂಡಿ ನಡತದೈ ಅಕೆಸಿದ್ದೈ ಮತ್ತೆ ಕೊರಂತೀರಿ ಆಯ್ನಂತ ಕಾಣ ತೆಂಗು ಸೋಕಡೆ ನಡದ ಇನ್ನು ಗೆಲ್ಲಿ ತಾಂಡು ಇರೇ ತಾಂಡು ಲೆಕ್ಕ ಅಂತ ಅಂತ. ಆ ಸಂದರ್ಭ ಬರ್ಸನೆ ಬಾರಿ ಕಮ್ಮಿ ಇತ್ತು. ಆ ಮತ್ತೆ ಮರಕ್ಲೆ ಮೊಲ್ಲಾಂಡು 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 ಆ ಮೇಟಿ ಮೇಟಿ ಮತ್ತೆ ಆಂಡು ಕೈತಲ್ ದಾಕ್ಲಿ ಮತ್ತೆ ಫ್ಲಾಟ್ ಕಟ್ಟನಾಗ ಏನು ಮತ್ತೆ ಕಡ್ತದ ಹಾಕಿರಿ ಎಂಗ್ಲಿ ಬಂಡ ಬರ್ಸಾರ್ ಪೂಜಿ ನಿಕ್ಲು ಮರ ಪೊರ್ಚಿ ಬರ್ಸ ಉಂತುಂಡು ಬರ್ಸ ಕಮ್ಮಿ ಆಪುಂಡು ಬರ್ಸ ನೀರಿಜ್ಜಿ ಅಂಚ ಮತ್ತೆ ಎಂಕ್ಲು ಟೀಚರ್ ನಕ್ಲು ಎಂಚ ಬೋಧನೆ ಕೊರಿ ಎಂಕ್ಲು ಐನೇ ಬೋಧನೆ ಅಕ್ಲೇಲ್ ಕೊರಿ ಆಗಲ ನಿಗೆ ಮರ್ಲೆ ಬರ್ಸ ಬತ್ತಿ ಸೈಯರ್ ಮನೆ ಕೀರ್ತಾನೆ ಮಂಡೆ ಬಿಚ್ಚ ಐತ ಕರ್ಪಿಯೆ ಪಾಡಿಯೆ ಎಂಕ್ಲೆ ಮಂಡೆ ಬಿಚ್ಚ ನನ್ನ ಬರ್ಸ ಇಜ್ಜತ್ತ ನನ್ನ ಭೂಮಿ ಅಂತ್ಯ ಆಪುಂಡು ನನ್ನ ಸಮಯ ಎಂಕ್ಲ ಗ್ರಹ ಮಾರ್ಸ್ ಗ್ರಹ ತಲಗ ಆಪುಂಡು ಆಕಳ ಕಡ್ತಿನ ಕಡ್ತಿನ ಮಾರೆ ಬರ್ಸ ಬತ್ತಿನ ಬರ್ಸ ಉಂಡತ ಈತ ನಟಲ್ಲ ಚೇಂಜ್ ಬರ್ಸ 24 hours into 7 ambulance ಲ ಕಾದು ಪೋತುಂಡು ಬರ್ಸ ಜೂನ್ ಬುಡು ಮೇ ಮೇಡೆ ಬರ್ಸ ಸ್ಟಾರ್ಟ್ ಆದ್ ಪೋತು ಇತ್ತೊಂಜಿ ರಡ್ಡ್ ವರ್ಷ ದಿಂಚಿ ಬರ್ಸ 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 ಬುಡಿಯನ್ನಕ್ಕೆ ಒಂದೊಂದು ತಿಂಗಳು ಒಂಜಿ ದಿನ ರಜೆ ಬರ್ಸ ರೆಸ್ಟ್ ಬಾಕಿ ಫುಲ್ ಬರ್ಸನೆ ಜನಕ್ಕೆ ಮತ್ತೆ ಬುಲ್ತು ದುಮ್ಮು ಮಾದ ಕಪ್ಪೆಗೆ ಪೂಜೆ ಅಂತ ಅಂತೀರು ಬರ್ಸ ಬರ್ಪುಜಿ ಕಪ್ಪೆಗೆ ಆ ಮದುವೆ ಅಂತ ಅಂತೀರು ಕಪ್ಪೆಗೆ ಇತ್ತಿನ ಪೊಣ್ಣುಲು ಓಂಡು ಮಾರೆ ಪೊಣ್ಣು ಕಪ್ಪೆ ಉಂಡು ಪೊಣ್ಣು ಕಪ್ಪೆ ಉಂಡು ಮಾರೆ ಮುಲು ಪೊಣ್ಣು ಕಪ್ಪೆನೆ ಇಜ್ಜತ ಶೇ ಮತ್ತೆ ಡಿಗ್ರಿ ಕಲ್ತನ ಪೊಣ್ಣು ಕಪ್ಪೆಲ ಮತ್ತೆ ಮದುವೆ ಆಪುಜಿ ನಂದು ಬಂಗಾಡು ಇತ್ತಿನ ಪೊಣ್ಣು ಕಪ್ಪೆನ ಮದುವೆ ಅಂತ ಅಂತೀರು ಮಾಲೆ ಪಾಡ್ನ ಬಕ್ಕಲ ಬರ್ಸೋರು ಜಾನೆ ಬರ್ಸ ಕಪ್ಪಿಗೆ ಮದ್ಮೆ ಅಂದ್ರೆ ನನಗೆ ಕಪ್ಪಿಗೆ ಸಾವ ಅವಡ ಬರ್ಸ ಬರ್ನ ತೋಜ್ಜಿ ಅಂಚಿನ ಕಪ್ಪಿನ ಬಿಡ್ಚಿ ಪೊಣ್ಣು ಕಪ್ಪ ಇಟ್ಟೆ ಪೋಡ ಆನೆ ಕಪ್ಪೆಲ್ಲ ಸೈಯರ್ ಮದ್ಮೆ ಆಯ್ತು ಕುಳ್ಳಡೆ ನಂಗೆ ನನಕು ಕಪ್ಪೆ ಮದ್ಮೆ ಆಯ್ಜಿರ ಇತ್ತೆ ಕಪ್ಪೆಗೆ ಮದ್ಮೆನ ಬಿಟ್ಟು ಜನಕ್ಕೆ ಕನ್ಸಲ್ಲ ಅಂತ ತೋರ್ತೇವೆ ದುಂಬು ಕಪ್ಪಿಗೆ ಆತ ಜನಕ್ಕೆ ಇದು ಜಾಗ್ರತೆ ಕಪ್ಪಿಗೆ ತಾನೆ ಕಪ್ಪಿಗೆ ಮದ್ಮೆ ಆಯ್ಜಿರ ಉಂಟತ್ತ ಜೋಕ್ಲ ಆಪಚಿ ಇತ್ತೆ ಕಪ್ಪೆಗೆ ಮದ್ಮೆ ಆದನೆ ಜೋಕ್ಲ ಇಂಜ ರಿಜಿಸ್ಟರ್ ಆಗ್ತದೆ ಕಪ್ಪೆ ನಾನೆ ಬರ್ಸ ಬರೋದೇ ಉಂಟತ್ತ ಇತ್ತೆ ಬರ್ಸ ನನ್ನ ಕಪ್ಪೇನು ಮದ್ಮೆಯನ ಕಪ್ಪೇನು ಓಡಲ್ ನಾಡ್ದು ಓಡು ನನ್ನ ಮದ್ಮೆಯನ ಕಪ್ಪೆ ಓಡ್ ಬಂದು ಆಧಾರ್ ಕಾರ್ಡ್ ನಾಡ್ದೈನು ಡೈವರ್ಸ್ ಕೊರಡವು ಅಂಜನ ಬರ್ಸ ಉಂಟು ಆ ನಮೂನೆ ಅದು ಪೋತು ತಿಂಗಳು ಒಂಜಿ ರಜೆ ಬರ್ಸ ಬಾಕಿ 24 ಅವರ್ಸ್ ಪೂರ ಇತ್ತಿನ ಪ್ರಾಣಿ ಪಕ್ಷಿ ನರಮಣಿ ಪೂರ ಸೈತನು ಜ್ವರ ಶೀತ ಅವು ಒಂದು ಮತ್ತ ಬತ್ತನ ಕಕ್ಕೆ ಪೋದವಳು ತೋಡುಗು ಬೋನು ತಾರೆ ಬಳ್ಳಡೆ ಬೋನುಂಡು ತಾರೆ ದಿಪ್ಪು ನಾಯಿ ಬರೋಂದಿಜ್ಜಿ ಅಕಲಿ ಮರ ಕಡ್ತೀನಿ ಮುಕ್ಕಳು ಮರ ಕಡ್ತೀನಿ ಮತ್ತೆ ಪೂರ ಫ್ಲಾಟ್ ಆಂಡು ಕಾಂಕ್ರೀಟ್ ಕಾಡು ಆಂಡು ಬರ್ಸ ಜಾಸ್ತಿ ಆಂಡು ಅವನ ಮರಟ್ಟತ್ತು ಬರ್ಸ ಅವರು ಇತ್ತೆ ಆ ಟೀಚರ್ ಪಂಡಿನ ಟೀಚರ್ ಕೇಂದ್ರ ಆ ಟೀಚರ್ ಬಂದು ಅಂಚಿದು ಉಳ್ಳಿನ ಮಾರೆ ಕೇಂದ್ರ ಬನ್ನಿ ದಾದ ಉಂಟೆ ಅಂಚಿ ತಗೊಂಡು ಹೋಗು ಪಂಡ ಈ ಪಂತಾರ ದಾನಿ ಮರ ಕೊಡ್ತಾರೆ ಮರ ನಗೆ ಕಡ್ತು ಬಡಿಯರು ಎಂಚ ಬರ್ಸ ಹೊತ್ತನು ಪಂಡ್ಲಿಗೆ ಆನ್ಸರ್ ಪಂಡ್ರೆ ದಾದ ಮರ ಎಂಕೆ ಓದಿ ಮರ ಎಂಕೆ ಯಾನ್ ದಾದ ಮರ ನಾಲಿಗೆ ಬಲ್ಲಿ ಹೊಟ್ಟು ಸೈಯೋಣ ಪ್ರಕೃತಿ ಮರಲ ಬರ್ಚಿ ನೆಲಲ ಬರ್ಚಿ ಎಂಚಿನ ಬರ್ಚಿ ಮಾರ್ಸ್ ಗ್ರಹಟ್ಲ ಬರ್ಸಬರು ಮರ ಬೊಂದಿಚ್ಚಿ ಪ್ರಕೃತಿ ಪ್ರಕೃತಿ ನಿಯಮ ನಮ್ಗೆ ಗೊತ್ತಿಚ್ಚಿ ನಮ್ಮ ವೈಜ್ಞಾನಿಕತೆ ಎಂಚಿನ ಪ್ರೂಫ್ ಅಂತಿರ ಬರ್ಸದ ಇರತ್ತ ಮತ್ತ ನೀರು ಚೌಳಿ ಆದ್ ಬರ್ಸದ ಗಾಳಿ ಎಂಚಿನ ಬರ್ಸತ್ತ ಬಂದು ಇರೆ ಮರತ ಇರೆ ಮತ್ತ ಚೌಳಿ ಆದ್ ಗಾಳಿ ಬರ್ ಗಾಳಿ ಬರ್ತಾನ ಬರ್ಸ ದ್ಯುತಿ ಸಂಶ್ಲೇಷಣೆ ಎಂಚಿನ ಸಂಶ್ಲೇಷಣ ಅಂತ ದ್ಯುತಿ ಸಂಶ್ಲೇಷಣ ಬರ್ಚಿ ವಾಸ್ಲ ಸಂಶ್ಲೇಷಣ ಬರ್ಚಿ ಬರ್ಸ ಬರ್ರೆ ಪ್ರಕೃತಿದ ಸೃಷ್ಟಿಕರ್ತೆ ಉಂಡತ ಓಡೆ ಬರ್ಸಬೋಡು ಏತ್ ಬರ್ಸಬೋಡು ಎಂಚಿನ ಬೋಡು ಗೊತ್ತು ನಿಕ್ಲು ಮರನ ಅರ್ಧ ಅವಡೊಂದು ಇಚ್ಚಿ ಅತ ನಿಕ್ಲು ಮರನ ಸೃಷ್ಟಿ ಮಂತದ ಅವಡೊಂದು ಹೆಚ್ಚಿ ಬಕ್ಕ ದಾಯಿ ನಾವು ಒಕ್ಕಡೆ ಮರಣ ಇತ್ತೆ ಸಾಲ ಮರಕ ಒಂದಿಜ್ಜಾರ ಅಂತ ತೋಜು. ದೊಮ್ಮತ್ ಎಂಗ್ಲಿ ಬಂದು ಮರ ಮರ ತಿಕ್ಕೊಂದನ್ನ 5 ತಾರೀಕು, ಜೂನ್ 5 ತಾರೀಕು ಮರ ತಿಕ್ಕೊಂಡು 5 ತಾರೀಕು ಬರ್ಸ ಸ್ಟಾರ್ಟ್. ಬರ್ಸ ಜುಲೈ 5 ತಾರೀಕು ಸ್ಟಾರ್ಟ್. ಮುಕುಲ ಮರ ನುಂಗುದು ಒಬ್ಬ ಎಂಗ್ಲ ಮರ ನಾನು ಇರೇ ಮತ್ತೆ ಮಂಜಲ್ ಮಂಜಲ್ ಅದನ್ನ ಶೇ ನನಗೆ ಮರ್ದು ಬಿಡ್ಪುನ ಅದು ಎಂಚಿನ ಬಿಡ್ಪುನ ಹಾರ್ಲಿಕ್ಸ್ ಕೊರಡವ ಅದು ಗ್ಲೂಕೋಸ್ ದಿವರವ ಸೈಯರ ಬಳ್ಳಿ ಮರ ಮರ ಸಾಯ್ತಂದ ದೈ ಸಾಯ್ತನ ಬರ್ಸ ಬರ್ಪುಚಿ ಅಂತ್ಯಾಪುಂಡು. ಪೋಡಿ ಪವನ ಪೋಡಿ ಪಟ್ಟಿರಂಗ್ಲೆ ಈ ತರದ ಒರಿದಿನ ಪುಣ್ಯ ಮಾರೆ ಜಿನೆಂಗ್ಲ ಆನೆ ಸಹಿತ ಆತು ಈ ಬರ್ಸ ಎಂಗ್ಲೆ ತಿಕ್ಕುದ ಓಡೆ ಮುಟ್ಟೆ ಎತ್ತಂಡು ಮರಿಯೆಲ್ಲ ಬತ್ತಂಡು ಅರೆಗಲ ಬರ್ಪುಚಿ. ಇತ್ತೆ ತಿಂಗಳು ಆಜಿ ತಿಂಗಳು ಅತ್ತ ಆಜಿ 12 ತಿಂಗಳು ಒಂಜಿ ವರ್ಷ, ಒಂಜಿ ವರ್ಷಡು 4 ತಿಂಗಳು ಬರ್ಸಾಗಿ. ಇತ್ತೆ 8 ತಿಂಗಳು ಬರ್ಸ ಬಕ 4 ತಿಂಗಳು ಚಳಿಗಾಲಲ ಬರ ಅರಗಾಲಲ ಅಡ್ಜಸ್ಟ್ ಮಂತ್ ಪೋದುಂಡು. ಅಕ್ಲು ಅಕ್ಲು ಉಳ್ಳಿರ್ತದೆ ಮರ ಮರಿಯಲ್ಲ ಬರ್ಸ ಕೊಟ್ಟು ಎಂಕ್ಲು ಅಂತೆ ಪಾಪ ಎಂಕ್ಲು ಪಾಪ ನೆಕ್ಸ್ಟ್ ನೆಕ್ಸ್ಟ್ ಬರ್ಪ ನೆಕ್ಸ್ಟ್ ತುಕ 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 ಅವರಡ್ಡು ಚಳಿಗಾಲಲ ಅರಗಾಲಲ ಅಡ್ಜಸ್ಟ್ ಮಂತ್ ಪೋದುಂಡು. 2 ತಿಂಗಳು ಅಡೆಗೆ ಎಂಕ್ಲೆ ದಳ ಬನ್ನೆರ ಬಚ್ಚಿ ಬರ್ಸ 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 ನಮ್ಮ ಕೊಡೆ ಬತ್ತೊಂದು ಕೊಡೆ ಹೊಟ್ಟೆ ಅದ ಅದ ಅದು ಒಂಜಿ ಪಣಿಪುರ್ನ ಹೊಟ್ಟೆ ಆಗ್ಬಿಡ್ತು. ಆತ್ತು ಮಲ್ಲ ಬರ್ಸ ಆಲಿ ಕಲ್ಲು ಮಲ್ಲ ಈಲಿ ಕಲ್ಲು ಮಲ್ಲ ಮುಳ್ಳುಗಳ ಹೆಂಚಿನ ಕರಾವಳಿ ಪ್ರದೇಶ ಗಟ್ಟ ಅದು ಹೋತು. ಯಾಪಲ ಚಳಿ ಚಳಿ ಗುಂಬರಂದ ಪೋಡು ರಿಕ್ಷಾ ಬಾರ ಜೋರು ಬರ್ಸ ಪಂಪೆಲ್ಡ್ ನೀರು ತೋಡ ಪಂಪೆಲ್ಡ್ ತೋಡದು ಮತ್ತೆ ವಾಡಡೆ ಹೋಗು ಮೀಂದೊಂದು ಒಪ್ಪನಕ್ಕೆ ಮೀಂದೊಂದು ಒಪ್ಪಿರಿ ಎಂಚ ಒಪ್ಪಿರಿ ಗೊತ್ತಿಚ್ಚಿ ಮಾತದ ಕಿಡ್ಲ ನೀರು ಮುರ್ಕಣ್ಣ ಜಾಗಗಳು ಪೂರ ಮುರ್ಕೊಂಡು ನಾನು ಅವಳದ ಬಂಡೆ ಉಂಟು ಒಳ್ಳೆ ಎತ್ತರ ಅವು ಮುರ್ಕೊಂಡು ಬಾಕಿ. ನನ್ನ ಸದ್ಯಕ್ಕೆ ಅವು 2050 ಗಣಕ ಅವಳ ಬಂಡೆಲ್ಲ ಮುರ್ಕುದು ಖಾಲಿ ಬಂಡೆ ಮಾತ್ರ ಬೇರೆ ಕುಳ್ಳೋಡು ಜನಕ್ಕೆ ಹೊರಿಯೋಡು ಬಂಡೆದ ಮಿತ್ತು ಹೋದವು. ಪರಿಸ್ಥಿತಿ ಪನ್ನೆರ ಭವಿಷ್ಯವಾಣಿ ಎತ್ತು ತೂವೂರ್ದು ಅಂತ್ಯಾಪು ನೀರು ಬರ್ತದ ಅಂತ್ಯಾಪು ಅಂತ್ಯದ ಪ್ರೆಡಿಕ್ಷನ್ ಎಂಚಿನ ಮತ್ತೊಂದು ಏರೆಗ್ಲ ಪನ್ನೆರ ವೈಜ್ಞಾನಿಕ ಅಂಚಿನ ಅಂಚಿನ ನನ್ನ ವರ್ಷ ಕಮ್ಮಿ ಅಂತೀರಿ. ಇತ್ತ ವರ್ಷ ಜಾಸ್ತಿ ಆತ ನನ್ನ ವರ್ಷ ಕಮ್ಮಿ ಆದ ಅಂತ್ಯ ಆಪುಜಿ, ವರ್ಷ ಜಾಸ್ತಿ ಆದ ಅಂತ್ಯ ಆಪ. ಮತ್ತು మన బుర్ಜు ఖలీఫా ಇಂಚಿನ తెట్లు బుర్రు బుర్జు ఖలీఫా ಬರ್ಸనే ಅವರು ಮೂರನೇ ಬರ್ಸ ಆತು. ಐಸದ ಗುಡ್ಡೆಡು ಪೂರ ಪಾಮಚಿ ಬತ್ತ ಹೋಗ್ತದೆ. ಐಸ್ ಮತ್ತೆ ಪಾಮಚಿ ಬತ್ತದ. ಈಗ ನನ್ನ ಪೈಂಟ್ ಹಾಕುಲ್ಲ ಐಸ್ ವಾವ ಇತ್ತು ಹವಾಮಾನ ಬದಲಾವಣೆ. ರೆಡ್ ಅಲರ್ಟ್ 4 ದಿನ ವರ್ಷ ಒಂಜಿ 2 ದಿನ ವರ್ಷ ನಾನು ಎಲ್ಲರ 10 ದಿನ ವರ್ಷ 10 ದಿನ ವರ್ಷ ಬುಡ್ನೆಜ್ ಬೊಕ್ಕ 15 ದಿನ ವರ್ಷ ಅಂಚನೆ ಜಾಸ್ತಿ ಜಾಸ್ತಿ ಜನಕ್ಕೆ ಹೋಗ್ತಂದು ಈ ಅರಗಲ್ಲ ಮರಿಯಲ್ಲ 4 ತಿಂಗಳು 4 ತಿಂಗಳು 4 ತಿಂಗಳು ಮಂತಿತ್ತೇವೆ ಚಳಿಗಾಲ ಐನೂರು ಪೂರ ಜನಕ್ಕೆ ಮರತು ಬಿಡಿರು. ನಾನು 5 ದಿನ ವರ್ಷ ನಾನು 10 ದಿನ ವರ್ಷ ನಾನು 20 ದಿನ ವರ್ಷ ಬಂದು 325 ದಿನ ಅಂಚನೆ ಹೋಗು ದುಂಬ ಬಂತಾರೆ ಸೆಪ್ಟೆಂಬರ್ ಉಂಟು ವರ್ಷ ಬಕ್ಕೆಜ್ಜಿ ವರ್ಷ ಅಂತ ವೈಜ್ಞಾನಿಕವಾದ ಜನಕ್ಳಿಗೆ ಗಲಿಬಿಲಿ ಅದು ಮಿಂಚಿನ ಮರ 4 ತಿಂಗಳು ವರ್ಷ 5 ತಿಂಗಳು ವರ್ಷ ಅಥವಾ 10 ತಿಂಗಳು ವರ್ಷ ಆ ಗೆಲಿಲು ಎಂಜಿನ ಮಂತೆ ಆ ಐನ್ಸ್ಟೀನ್ ಎಂಜಿನ ಮಂತೆ ఆయన ಮಂటే ఆయన ಮೆದುಳು ಉಂಡ ನಾನು ಮೆದುಳು ಕನೆಕ್ಷನ್ ಕೊಡ್ದು ಎಂದೂದಿದ್ದ ಅವಳು ಪಿನ್ ಚಾರ್ಜ್ ಮಂತದು ಆ ಎಂಚಿನ ಎನ್ನುಂತೆ ದುಂಬುನ್ ಆ ಎಂಚಿ ಎನ್ನದು ಇಪ್ಪದೆ ಆ ಗೊತ್ತೆಪ್ಪ ಆ ಎನ್ನದು ವರ್ಷ ಕಮ್ಮಿ ಜನ ವರ್ಷ ಕಮ್ಮಿ ಆದ ಕಡಲ್ ಕಮ್ಮಿ ಆದ ನೀರಿಜ್ಜ ಜನಗಳ ಮತ್ತೆ ಬರಲ್ಲ ಸೈಪರಿ ಆ ಮಾರ್ಸ್ ಗ್ರಹ ತಲಕ ಆಪುಂಡು ಮಂತ್ ಪನ್ಪು ವಿಜ್ಞಾನ ವಿಜ್ಞಾನ ಮಾರ್ಸ್ ಗ್ರಹ ತಲಕತ್ತಂದು ನಾನ ಒಂಜಿ ಪ್ರೆಡಿಕ್ಷನ್ ಮಂಡಲ ಒಂಜಿ ಸಾಧಾರಣ ನಾನು ಈ ಮಣ್ಣು ಮಾತ್ರ ಕಮ್ಮಿ ಆದ ನೀರು ಕಂಪ್ಲೀಟ್ ನೀರಾವು ಪ್ರಪಂಚ ಅವಲ್ಲ ಅದು ಕಡಲ ಮಲ್ಲಾವು ಕಡಲ ಎಯ್ಯ ಒಂದು ಕಡಲ ಎಲ್ಲಿ ಅದು ನೀರಿಜ್ಜಂದೆ ಜನಕ್ಕೆ ಸೈಯಾರ ನೀರು ಹೆಚ್ಚಾದ ಜನಕ್ಕೆ ಸೈಯರು ನಮ್ಮ ಒಟ್ಟು ಅದರ ನೀರನ್ನ ಮಣ್ಣಕ್ಕೆ ರಂಕೆ ತೀರಿ ಹೋಗ್ರಿ ಮೂಲ ರಂಕಿಂದ ಬರೆ ನಿಂತು ಬುರ್ಜ್ ಖಲೀಫಾ ವಾ ಖಲೀಫಾ ಕೂಲಿ ಕೆಲಸ ಮಕ್ಕಳಿಗೆ ಮಾತ ಸಾಲ ಮುಂಕು ತಡೆ ಮುಟ್ಟಾತು ಖಾಲಿ ಮುಂಕುಡು ಸೆಂಕುಡು ಮಾತ್ರ ಇಡೇ ಮುಟ್ಟ ಸಾಲ ಉಂಟು. ನನ್ನ ಎರಡು ಸಾಲಾಗಿ ನನ್ನ ಬರ್ಸ ಕಡಪಡ ಓಲ ತಿಕ್ಕುದು ಡಾರಕ್ಕೆ ಎಂದುಲಿ ಒಂಜಿ ಒಂಜಿ ಸಾವಿರ ರೂಪಾಯಿ ಸಾಲ ಕೊಡ್ಬೇಕು ಯಾ ಬಲ ಬಲ ಒಂಜಿ ಸಾವಿರ ಮುಗಿನಾಟಲ ಬಲ ಮಂಡೆ ಹೆಚ್ಚಿ ಒಂಜಿ ಸಾವಿರ ಕೊಡು ಒಂಜಿ ಸಾವಿರ ಯಾವ ತಿಂಗಳು 30 ಸಾವಿರ ಬೋಡ ಇತ್ತದ ಖರ್ಚಿ ರೀಚಾರ್ಜೇ ಉಂಟು ಜೋಕ್ಲೆ ಕುಂಟಂಗಿ ಉಂಟು ವಾರ ಒಂಜಿ ಜೋಡು ಉಂಟು ವಾರ ಒಂಜಿ ಕೊಡ್ಡೆ ಬೋಡು ಕುಜ್ಜಲಿ ಗಡ್ಡ ಮೀಸೆ ಬೈತಂತೆ ತೆಪ್ಪೊಡ್ಚ ಕಜಿಪು ಮೀನು ತಿಕ್ಕು ಜೇರತ ಬರ್ಸ ಕಡಪುಡ್ನಾರು ಅರು ಒಳ ಕುಳ್ದು ಬರ್ಸ ಕಡಪಡೊಂದು ಮುಗಾಲ್ ಟಿಂಚಿ ಕುಳ್ದು ತೂಪೆರಿಂಚ ಏರು ಮತ್ತು ಬೇಲೊಂದು ಲೇರು ಪೋಂಡು ಬೇಲೊಂದು ಆ ಪಂತಿ ಎತ್ತೊಂದುಲ್ಲೆ ಪೈ ಪೈ ಬರ್ಸ ಸ್ಟಾರ್ಟ್ ಆ ಮರ ಆಡ್ತೊಂದುಲ್ಲೆ ಪೈ ಪೈ ಬರ್ಸ ಬರ್ಸ ಮುಗಾಲ್ ಕುಳ್ಳು ತೂಪುಂಡು ಏರ್ ಮಾತ ಎಂಚಿನ ಒಂದೊಂದು ಲೇರು ಪಾಪದ ಕ್ಲೋಲು ಲೇರು. ನರಕರೊಂದುಲ್ಲೆರ್, ಚಳಿ ಬತ್ತ್ ಬೇಲೆ ಅಂತೊಂದುಲ್ಲೆರ್. ಆ ಎಲ್ಲ ಕೊರೋನಾ ಜ್ವರ ಇತ್ತಿನ ಸೀಕ್, ಖರ್ಚು ಜಾಸ್ತಿ, ಏರೆಡೆಲ್ಲ ಕಾಸಿಚ್ಚಿ, ಬಿಲ್ಡಿಂಗ್ ಕಟ್ಟೋ ಅರ್ಧರ್ ಬಾಕಿ. ಮರಿಯಲತ ಬರ್ಸತ. ಕಾಸು ಇತ್ತನ ಕಟ್ಟದಿತ್ತೆ. ಬೊಲ್ಲ ಬತ್ತನ ಮಿನಿ ಎಂಕ್ಲ ಕಾರ್ ಮುರ್ಕುದಲ್ಲ, ಕಾರ್ ಇಂಜಿನ್ ಆಲಂಡ ಐಕೊಂಜಿ 25,000 ರೂಪಾಯಿ ಖರ್ಚಾವಡು.